ಮಿಕ್ಸ್ ಆತನ್ ಬಂಗಾರ. ಎಸ್ ಬಾಬಾ ಒಂಚೂರು ಮಾತಾಡ್ಲಕ್ಕೆ ಏನಾಡು ಸಾಜನ್ ಮೇರಿ ಸಾಜನ್ ಸಾಂಗ್ ಇನ್ನ ಓ ಆಯ್ತಾ ಉಂಡೆ ಅಂಕುಲು ರೀಚ್ ಆಯ ಫ್ಯಾಮಿಲಿ ಡಿಸ್ಕೌಂಟ್ ಸೆಂಟರ್ ಒಂದಿಪ್ಪನು ಮನಾಮಡ್ ಇಡಿ ಪನ 240 rupees ಬೊಕ್ಕ 2 ಬಿಡಿ ತೊಂಡಲ ಜಾಸ್ತಿ ಪನ 2 ಬಿಡಿ 350 ಫಿಲ್ಸ್ ಮುಟ್ಟ ಹಾಕೊಂಡು ದಾಯಿಕ್ ಪನಗ ವ್ಯಾಟ್ ಮಾತ ಪಾಡುವೆ ಜಾಸ್ತಿ ಬರ್ಸ ಬತ್ತನ ಮುಲ್ಪ ಕೊಡೆಲ ಉಂಡು ಮುಲ್ಪ ಬರ್ಸ ಮಾತ ಒಂಚೂರು ಕಮ್ಮಿ ಪೆನ್ಸಿಲ್ ಡಬ್ಬಲ್ ಉಳ್ಳತೆ ಈತ ಪೆನ್ಸಿಲ್ಗ ಒಂಜಿ 200 rupees ಇದ್ದಂಡ್ ಒಂದೇರೆ ಗೊತ್ತಜ್ಜಿ ಗರ್ಲ್ಸ್ ನಗಳಿಗೆ ಮತ್ತೆ ಒಂದು ಐಟಮ್ ಬಾರಿ ಇಷ್ಟ. ಫೈನಲಿ ಸ್ವಲ್ಪ ಸಣ್ಣ ಸಣ್ಣ ಶಾಪಿಂಗ್ ಯಾನು ದುಂಬು ಕನ್ನಡ ವ್ಲಾಗ್ಸ್ ಮಲ್ತೊಂದಿತ್ತೆ ಅಂಚದ ಖಾಲಿ ಕನ್ನಡವೇ ಇಂಕುಣದೆ ಪಾತ್ರೆ ಬರ್ಪಿಸ್ ಎಂಕುಲಿತ್ತ ಲೂಲುಗ್ ಬತ್ತ ದಯಪನಗ ಎಂಕಲೆಕ್ಕ ಒಂಚೂರು ಶಾಪಿಂಗ್ ಬಾಕಿ ಉಂಡು ಐಕೋಸ್ಕರ ಉಂಡು. ಈದ್ ಐನೇರ್ ದಸರಾ ಮಾತ ಫುಲ್ ಮಾಲ್ ಅನ್ನು ಡೆಕೋರೇಟ್ ಮಾಡ್ತದಿತ್ತರ ಹ್ಯಾಪಿ ಈದ್ ಬಂದ್ ಟುಗೆದರ್ ದಿಸ್ ಇಡ್ ಮುಲ್ಲ ಎಂಕಲ್ ಇಲ್ಲಡು ಒಂಜಿ ಗಮ್ಮತ್ ಉಂಡು ಅಂಚದೆ ಎಲ್ಲ ಎಂಕಲ್ ಇಲ್ಲಡೆಗೆ ಒಂಜಿ ಬಾಲ ಬರ್ಕೊಂಡು ಎಲ್ಯ ಐಕೋಸ್ಕರ ಎಂಕುಲು ಡ್ರೆಸ್ ತೆತ್ತೊನ್ಗ ಬಂದ್ ಇಡೆಗ ಆರ್